ಒರ್ತಿ ರೀಲ್ಸ್ ಮಲ್ತುದು ಅಲ್ನ ಕಂಡನಿಯನ್ ಕೆರಿಯಲ್ ಅಂದೇರ್. ಚಂದಕ್ಕಿಂತ ಚಂದ ನೀನೇ ಸುಂದರ ನಿನ್ನ ನೋಡ ಬಂದಳು ಡ್ಯಾಶ್ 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 ಡ್ಯಾಶ್. ಹಾ, ಸೀಕ್ರೆಟ್ ನೆನ್ವೆ. Do not forget me, do not forget me, do not forget me. Remember me always, remember me always, do not forget me, do not forget me ಇಂದೆ. ಹಾಯ್, ಹಲೋ, ನಮಸ್ತೆ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಕಂಟೆಂಟ್ ಇಜ್ಜಾಂಡ್. ಸೊ ಅಂಚಾದ್ ದಾದಾಂಡಲ ಎಂಕ್ ವೀಡಿಯೋ ಪಾಡೊಡು. ಸೊ ಅಂಚಾದ್ ಯಾನ್ ಒಂಜಿ ಕಂಟೆಂಟ್ ಪತ್ತೊಂಬೈತೆ. ಅವೇ ಎನ್ನ ಹಸ್ಬೆಂಡ್ನ ಸೀಕ್ರೆಟ್ ಆಟೋಗ್ರಾಫ್. ನೆಡ್ ದುಂಬೆ ಯಾನ್ ಶೇರ್ ಮಲ್ದೆ ದುಂಬುದ ವೀಡಿಯೋಡು. ಯಾನ್ ಒಂತೊಂತೆ ಓದುದೆ ನೀನು ನಿಕ್ಲೆಗ್ಲ ಶೇರ್ ಮಲ್ಪೆ. ದಾಯೆ ಪಂಡ ಓಲ್ಡ್ ಮೆಮೊರಿ ಏಪಲ ಅವು ಬೆಸ್ಟ್ ಮೆಮೊರಿ ನಮ್ಮ ಸ್ಕೂಲ್ ಡೇಸ್ದ. ಅಂಚಾದ್ ಯಾನ್ ಆಟೋಗ್ರಾಫ್ ಓದುಂಡ ನಿಕ್ಲೆಗ್ ಅನ್ವಯ ಆಪುಂಡು. ದಾದೆ ಗೊತ್ತುಂಡೆ, ನಿಕ್ಲ ಸ್ಕೂಲ್ ಲೈಫ್ದ ನಿಕ್ಲ್ನ ಆಟೋಗ್ರಾಫ್ದ ಪೂರ ನಿಕ್ಲೆಗ್ಲ ಎನ್ನುಂಡು ಇಜ್ಜಿಂಡ, ನಿಕ್ಲ ಆ ಆಟೋಗ್ರಾಫ್ ಇಜ್ಜಿಂಡ ನಿಕ್ಲಲ ಆ ಸ್ಕೂಲ್ ಲೈಫ್ದ ಆಟೋಗ್ರಾಫ್ದ ದಿನ ಪೂರ ಎನ್ನುಂಡು. ಐಕೋಸ್ಕರ ಆ ವರ್ಡ್ ಉಂಡತೆ, ಅಪಗದ ವರ್ಡ್ ಉಂಡತೆ, ಅವು ಎನ್ನುಂಡು. ಐಕೋಸ್ಕರ ಯಾನ್ ಈ ಆಟೋಗ್ರಾಫ್ದ ವೀಡಿಯೋನ ಯಾನ್ ಶೇರ್ ಮಲ್ತೊಂದುಲ್ಲೆ. ತೂಲೆ, ಉಂದೆಕ್ ಏತ್ ವರ್ಷ ಆಂಡ್ ಗೊತ್ತುಂಡೆ? ಒಂಜಿ ಅರೆಗ್ ಏಜ್ ಇತ್ತೆನ ಅಲ್ಪ ಒಂಜಿ ಪತ್ನಾನಗೆ ತುಪ್ಪು ಒಂಜಿ 30 ವರ್ಷ ಆದಿಪ್ಪು. 30 ವರ್ಷ ಆಂಡ್. ಆತ್ ಜಾಗ್ರತೆಡ್ ನೇನ್ ಒರಿಸಾವೊಂದು ಬೈದೆರ್. ಅಂಚ ಈ ಆಟೋಗ್ರಾಫೇ ಈತ್ ಜಾಗ್ರತೆಡ್ ಒರಿಪನಗ ಎಂಕ್ಲೆನ್ ಆ ಫ್ಯಾಮಿಲಿಗ್ ಏತ್ ರೆಸ್ಪೆಕ್ಟ್ ಕೊರ್ಪೆರ್ ಬೊಕ ಎಂಕ್ಲೆನ್ ಏತ್ ಎಡ್ಡೆಡ್ ತೂಪೆರ್ ಪಂದ್ ನಿಕ್ಲೆಗ್ ಗೊತ್ತಾವು. ಅಂಚಾದ್ ಕೆಲವು ಉಲ್ಲ ವಟ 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 ಪಾತೆರೊಂದು. ಅಂಚಾದ್ ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ಪುನ ಬೊಡ್ಚಿ. ಅಂಚಾದ್ ಯಾನ್ ನಿಕ್ಲೆಗ್ ಶೇರ್ ಮಲ್ತಿನಿ. ಬಲೆ ರಪ ರಪ ಈ ಆಟೋಗ್ರಾಫ್ ಏನ ಬರೆತೆರ್ ಶೇರ್ ಮಲ್ಪುಗ. ಉಂದೆ ಫಸ್ಟ್ ತುಲೆ, ರಾಜ್ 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 ಬರೆತೇರ್. ಪೂರ ಆರೆ ಬರೆತೀನಿ, ತೋಜತೆ ನಿಕ್ಲೆಗ್? ರಾಜ್ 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 ಅಂದ್ ಬರೆತೆರ್. ತೂನಗ ನಿಜವಾದ್ ಖುಷಿ ಆಪುಂಡು. ರಾಜೇಶ್ ಕುಮಾರ್ your your Rajesh. ಉಂದು ಫಸ್ಟ್ ಎಂಟ್ರಿಗ್ ಫಸ್ಟ್ ಓಪನ್ ಆನಾಗ ಆರೆ ಉಂದು ಆರೆ ಬರೆತೀನಿ. ತುಲೆ, ಇತ್ಲ ಮಂತ್ ಬರೆದೆ. ಹ್ಯಾಂಡ್ ರೈಟಿಂಗ್ ಏತ್ ಪೊರ್ಲಿತ್ತುಂಡಾರ್ನ. ಯಾನ್ ಓದುವೆ. "Respected my dear teachers, friends and sisters, please write your sweet word and address. Yours, Rajesh." Net sweet heart ಅಂದ್ ಪಾಡ್ದೇರ್, ಸ್ವೀಟ್ ಹಾರ್ಟ್ ಅಂದ್. ಬೊಕ್ಕ ನೆಟ್ ಒಂಜಿ ಋತಿಕ್ ರೋಷನ್ನ ಒಂದು ಪಿಕ್ಚರ್ ಬರೆದೆ. "कभी ना प्यार है", ಸಾರಿ, "कहो ना प्यार है". ಎಂಕ್ಲ ಹಿಂದಿ ಲಾಯ್ಕ್ ಉಂಡು. ಸ್ಟಾರ್ ಪೂರ ತುಲೆ ದೊಂಬು ತಿಕ್ಕೊಂದಿತ್ತೀನಿ. ಓಕೆ, ರಾಜೇಶ್ ಕುಮಾರ್ ಅಂದ್ ಮೂಲು ಬರೆತೇರ್. ಸುರೇಖಾ ಮೇರ್ ಬರೆತೇರ್, "My dear brother, good God bless you, good girl kiss you. Love is not a joke, life is not a game. I wish you all the best in your future life. Your loving sister, Surekha VST" ಇಂದ್ ಪಾಡ್ದೇರ್. ಅರ್ನ ಫ್ರೆಂಡ್ಸ್ ನಮ್ಗೆ ಓದೋದಿತ್ತೆ, ಮಸ್ತ್ ಖುಷಿ ಆವು. ವ್ಲಾಗ್ ತೂವೊಂದಿತ್ತೆ, ಮಸ್ತ್ ಖುಷಿ ಆವು. ನೀರು ಬರಿತೀನಿ ಮಾರೆ. ಕೆಲವು ಒಂದು ಬಾರ್ದಿಜ್ಜಿ ತುಲೆ. ಹಾಂ. "Dear friend Rajesh, friendship can blossom anywhere and everywhere, but is grow strong and sustaining only where it is cheerfully nurtured deep in the valley." ಎಂಕ್ ಅವು ಪೂರ ಮಾಜಿದ್ ಗೊತ್ತುಂಡು. ಸೊ ಉಂದು ಬರಿತೀನಿ ಗೊತ್ತುಂಡೆ. DS and second PUC arts ದಾರ್. ಫನ್ನಿ ಫನ್ನಿ ಯಾನ್ ಓದುವೆ. ಡಿಯರ್ ರಾಜೇಶ್, ಒಂದು ಕೆಲವುದೇನು ಓದಿಜ್ಜಿ. ಏನ ಅಕಲ್ನ ಒಂದು ಸೈನ್ ಪಾಡ್ದೇರ್ ಖಾಲಿ. ಜಗ್ಗು ಜಪಾನ್ ಪೋಯೆ, ಬೊಗ್ಗು ಬೊಂಬೈ ಪೋಯೆ, ಪಾಂಡು ಫಾರಿನ್ ಪೋಯೆ, ಗುಂಡೆ ಗುಡ್ಡೆಗ್ ಪೋಯೆ, ಈ ಓಡೆ ಪೋಯೆಂಡಲ ಈ ನಿನ್ನ ಮೋಕೆದ ತಂಗಿನ ಮದಪಡ. ಯಾನೊಂದು ಫಸ್ಟ್ ಟೈಮ್ ಓದಿನಿ. ಮೇಲ್ಮೇಲೆ ಓದುದಿತ್ತೆ, ಬಟ್ ಕೆಲವುದು ಓದಿಜ್ಜಿ. Your best wishes for sign ಮಾಡಿದೇರು. ಡಿಯರ್ ಬ್ರದರ್ ರಾಜೇಶ್, ಸಂಜೆಯ ಸೂರ್ಯಾಸ್ತದ ಸಮಯದಲ್ಲಿ ತಿಳಿಯಾದ ಮನಸ್ಸಿನಿಂದ ಕುಳಿತಾಗ, ಬೆರಳಿನಿಂದೊಮ್ಮೆ ಈ ಪುಟವ ತೆರೆದಾಗ ಈ ತಂಗಿಯ ನೆನಪಿರಲಿ. Best of luck your public examination. Your sister, Nagamani R, second arts. Phone number ಎಲ್ಲ ಕೊಡ್ದು ಹೋಗ್ತೀರಿ ಮಾರ್ಯಾರೆ. ಇತ್ತೆ ಇಪ್ಪ ಫೋನ್ ನಂಬರ್. Dear brother Rajesh, life is arithmetic. Add your joys, subtract your sorrows, divide your enemies, multiple your friends. Your loving sister Sujaya S T. ಖುಷಿ ಆಪುಂಡು ಕೆಲವು ನಿಜವಾದ ಹೋದರೆ ಅಡ್ರೆಸ್ ಪೂರ ಕೊಡ್ತೀರಿ ಮಾರ್ಯಾರೆ. Do not forget me, do not forget me, do not forget me. Remember me always, remember me always, do not forget me, do not forget me ಇಂದೆ ಫೋನ್ ನಂಬರ್ಲ ಕೊಡ್ದು ಹೋಗ್ತೀರಿ ಬೊಕ್ಕದುಲೆ ಅಡ್ರೆಸ್ ತುಲೆ. ಅಶ್ವಿನಿ, ಡಾಟರ್ ಆಫ್ ಗಂಗಾಧರ್, ಶ್ರೀಕೃಷ್ಣ ಚಾ ಛಾಯಾ, ವಂಟಕಲ್ ಪೋಸ್ಟ್, ಉಡುಪಿ. ಖಾಲಿ ಈತೆ ಇಜ್ಜಿ ಬರೀತೀರಿ ಮೂಲು ಈ ಸೈಡ್ ಬರೀತೀರಿ. Dear brother Rajesh, days will gone, months will gone, year will gone, but our friendship will not gone forever. Your loving sister Ashwin ಬರೀತೀರಿ. ಕೂಡ ವಿ ಸಿ ಕೊಡಲು ಮರೆಯದಿರಿ, ಮರೆಯದಿರು, ಓಕೆ ಎಂದು ಪಡ್ದಿರು. ಕೂಡ ಅಡ್ರೆಸ್ಲ ಬರೀತೀರು ಮಾರೆ. ಕೂಡ ಅಮೀರ್ ಖಾನ ಪಿಕ್ಚರ್ಲ ಉಂಡು. ಇಂದೊಂಜಿ ಮೇಯ್ನ್ ತುಲಿ ಕೂಡ ಅಶ್ವಿನಿ ಆರೆ ಬರೀತೀರು. ಆರತ್ತ ಏ ಬೇತ ಗೊತ್ತುಜ್ಜಿ ಎಂಕ್ ಆರೇನ ಬರೀತಿನ ಬೇತೆನ ಅಂದೆ. ಕಷ್ಟ ಬಂದಾಗ ಕುಗ್ಗದೆ, ಸುಖ ಬಂದಾಗ ಹಿಗ್ಗದೆ, ನಗು ನಗುತ್ತಾ ಇರು ಎಂದು ಹಾರೈಸುವ ಅವು ನಮ್ಮನೆ ಇಟ್ಲೆ ಇತ್ತದೆ. ಕೂಡ ಅಶ್ವಿನಿ ಯಾರೇ ಬರೀತೀರು. When you are young, think your nation. When you are student, think your education. When you are married, think your population. Your loving sister Ashwin ಬರೀತೀರು. ಅವು ಆರೇ ತೋಚೋಡು ಐಟ್ಲ ಉಂಡು. Forget, don't forget me, don't forget me ಇಂದ ಡೌಟ್ ಆರೇನಾ. My dear brother Rajesh, best of luck your public examination and your future life. Your loving sister Manjula. My dear brother Rajesh Kumar, face with smile, walk with style, play with spirit, study with aim. Your loving sister Chaitra Kamath, Chitra Kamath, sorry, second PUC arts. Best of luck your public examination. ಕೂಡ ಕನ್ನಡ ಬರ್ತೀರಿ. ಬಾಳೊಂದು ನಂದನ ಅನುರಾಗ ಬಂಧನ ಬೆಳಗಲಿ ಅನುದಿನ ಈ ನಿನ್ನ ಜೀವನ. ನಿನ್ನೊಲವಿನ ತಂಗಿ ಚಿತ್ರಾ ಕಾಮತ್. ಏರ ಬರೀತೇರೆ, ಸೈನ್ ಮಾಡಿದ್ದೇನೆ. My dear friend Rajesh, eat chapati, pray Parvati to have a ಪತ್ನಿ, to have a ಪತ್ನಿ ಜಸ್ಟ್ ಲೈಕ್ ಸರಸ್ವತಿ. ಯಾನೆ. ಓಕೆ, your loving friend ಯಾರ ಬರೀತೀರಿ. Dear Rajesh, house is built by stone, but home is built by heart. ಅರೆ ಬರೀತೀನಿ. ಸುನೀತಾ ಡಿಸೋಜ. ಪೂರ ಲೇಡೀಸ್ ಇಪ್ಪುನ್ ಮಾರ್ಯಾರೆ, ಜೆಂಟ್ಸ್ಗೇರೆಗ್ಲ ಕೊಡ್ತಿದ್ದೀರ. My dear brother Rajesh, ಅವೇ best of luck your life exam. ವೆಡ್ಡಾಗಿ ಬೆಡ್ಡಿಗೆ ಹೋಗುವಾಗ ಇಂಡಿಯಾದ ಪಾಪ್ಯುಲೇಷನ್ ಅನ್ನು ಮರೆಯದಿರು ಎಂದು ಹಾರೈಸುವ ಸಂಜೀವಾಗ. ಅಯ್ಯೋ ದೇವರೇ. ಶಶಿ. My dear brother Rajesh, when I meet you in future, don't ask who are you, but try to ask how are you. I wish you best of luck. Yours loving sister Shashi. Ganesha. Best day wedding day, best right ಏನು first night, best wife, first wife. Your loving friend Ganesh. Lecturer sociology ಏರಪ್ಪ ಅಂದು ಉಮನ. Life demands kindness in thought. Wish you all the best forever. ಹುಷಾಪ್ lecturer. ಒಂದು ಏಪ ಗೊತ್ತುಂಡೆ ಆರ್ನ ಒಂದು ಪಿ ಯು ಸಿ ದನ 23 2001 ದ 23 2001 ತುಲಿ ಉಂದುಲ ಪಾಡ್ದೇರ್ ಮಾರೆ. ಬಾರಿ ಖುಷಿ ಆವೊಂದುಂಡು. 2001 ಯಾನಪಗ ಏಪ್ನೆ ಗೊತ್ತುಂಡೆ, ಒಂಜಿನೆನ ರಡ್ನೆನ ದಾದನ ಆಟೋಗ್ರಾಫ್ ತಿಕ್ನಾಗ ಏನ್ ರಡ್ನೆನ ಅದಾದನ ಆತೆ. Your loving ಪುದರ್ ಪಾಡ್ದಿಜ್ಜೆರ್. ಚಂದಕ್ಕಿಂತ ಚಂದ ನೀನೇ ಸುಂದರ, ನಿನ್ನ ನೋಡ ಬಂದಳು ಡ್ಯಾಶ್ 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 ಡ್ಯಾಶ್. ಹಾಂ, ಸೀಕ್ರೆಟ್ ನೆನ್ವೆ ಸೀಕ್ರೆಟ್ ಎಕ್ಸ್ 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 ಪುದರ್ ಪಾಡ್ದಿಜ್ಜೆರ್. ಲವಿಂಗ್ ಎಕ್ಸ್ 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 ಪಾಡ್ದೆರ್. ಕೇ ನೋಡಿ ಬಯ್ಯಗ್ ಏರಂದು ದಿನೇಶ್. 2001 ಅರ್ಲ ಪಾಡ್ದೆರ್. My dear Rajesh, ಚಿರಕಾಲ ಇರಲಿ ಈ ಸ್ನೇಹ, ಚಿರಕಾಲ ಇರಲಿ ಈ ಪ್ರೀತಿ, ಚಿರಕಾಲ ಇರಲಿ ಈ ಹಾಡು. ಚಿರಕಾಲ ಇರಲಿ ಈ ನೆನಪು. ಶುಭ ಬಯಸುವ ರವೀಂದ್ರ ನಂದಳಿಕೆ. Sunita N Shetty, my dear brother Rajesh, life is a game, play it with aim, not for your frame but for good name. Sharath S Shetty, days are many, girls are plenty, boys are 420, but do not marry before you are 30. ಎಲ್ಲಿ ಬರೀತೀರಿ? ಜ್ಯೋತಿ, ನನ್ನ ಪ್ರೀತಿಯ ಅಣ್ಣ ರಾಜೇಶ್, ಜೀವನವೆಂಬ ನೌಕೆಯಲ್ಲಿ ಕಷ್ಟಗಳೆಂಬ ಬಿರುಗಾಳಿ ಬೀಸಿದಾಗ ಧೈರ್ಯದಿಂದ ಎದುರಿಸಿ ದಡವನ್ನು ಸೇರುವಂತಾಗಲಿ ಎಂದು ಹಾರೈಸುವ ನಿಮ್ಮ ಪ್ರೀತಿಯ ತಂಗಿ. ಯಾರಾ ಬರೀತೀರಿ? ಚರಂಡಿಯಲ್ಲಿ ಬಿದ್ದರೂ ಚಿರಂಜೀವಿಯಾಗಿ ಬಾಳುಂದು. ನಿಕ್ಲೆಗ್ಲ ಬತ್ತಿಪ್ಪುಂದು. ಮೆಲ್ವಿನ್ ಆರು ವಿಶ್ ಮಲ್ದೇರು ಎಕ್ಸಾಮ್ಗೆ. ಆ ಒಂದು ಬತ್ತನ್ ಮಾರ್ಯಾರೆ. ಓ, ಬೊಕ್ಕೊಂಜಿ ಮೇಯ್ನ್ ಆದ ಸೀಕ್ರೆಟ್ ದಾದ ಗೊತ್ತುಂಡೆ? ಎತ್ತುಲೆ, May 18, 2022ಕು ಯಾನ್ ಬರೀತೀನಿ. 5 ವರ್ಷದ ಒಂದು ಏನು ಗೊತ್ತನೆ, ಎಂಕ್ಲ ಮದ್ಮೆದ 5 ವರ್ಷದ ಒಂದು ನೆನಪು ಪಡೆದು ಜಾಗ್ರತೆ ದೀಪೇರು. ಐಕೋಸ್ಕರ ಯಾನ್ ಎನ್ನ ನೆನಪುಗ 5 ವರ್ಷ ಯಾನ್ ಏನು ಬರ್ತೀನಿ ಗೊತ್ತನೆ? 5 year completed our marriage life, May 17, 2022 ಯಾನ್ ಬರ್ತೀನಿ. 2024 5 ವರ್ಷ ಕಂಪ್ಲೀಟ್ ಆಂಡ್ ಆದಿತ್ತನ. ಅಪ್ಪಗೆ ಯಾನ್ ಬರೀತೀನ? ಈ ರೆನ್ನಿನ ಮಾತು ಆಸೆ ಬೈಕ್ ಪೂರ ನಿಜ ಅವಳು. ದೇವ್ರ ಏಪಲ ನಮ್ಮ ಕೈ ಬಿಟ್ಪುಜೆರ್. I love you, my dear hubby, your loving wife ಅಂದ್ ಯಾನ್ ಒಂದು ಬರೀತೀನಿ. ತುಲೆ, ಅಶ್ವಿನಿ ಪಾಡ್ದೆಮ್ಮಪ್ಪ. ಇಂದು ಏಪಲ ನೆನಪುಗೋಸ್ಕರ ಪಂಡ ಇಂದು ಯಾರು ಏಪಲ ಜಾಗ್ರತೆ ಮಲ್ಪುವೆರ್. ಬಟ್ ಒಂದು ಯಾನ್ ಬರೀತಿನ ಏಪ I can ಡೇಟ್ಲ ಪಾಡ್ದು ಬಿಡ್ತೆ ಏಪ ಅಂದ ಏಪಲ memory. Soumya, oh my brother, exam is near, don't fear, it is my prayer. Your loving sister Soumya. ಅಂದು thank you. ಯಾನಿತ್ತೆ first ತೋಜ್ಪಾಯತೆ last the ಇಂಚ ಓದೋಡಿತ್ತನೆ ಯಾನ್, ಇಂಚ ಓದೋಡಿತ್ತ. ನಾವು ಒಂದು ದೀತಿ ನಾನು ಉಲ್ಟಾ ಪಲ್ಟಾ. ಓಕೆ, ಎಂಚಾಂಡ್ ಈ ಒಂಜಿ ಆಟೋಗ್ರಾಫ್ ನಿಕ್ಲೆಗ್ಲ ನಿಕ್ಲ ಮೆಮೊರಿ ಬರು ಅಂದೇನು ವ್ಯಾನ್. ಓಕೆ, ಬೊಕ್ಕೊಂಜಿ ಕೋಡೆಂಜಿ ಕಮೆಂಟ್ ಬತ್ತಿತ್ತಂಡ್, ಒರ್ತಿ ರೀಲ್ಸ್ ಮಲ್ತದು ಅಲ್ನ ಕಂಡನಿ ಯಾನ್ ಕೆರಿಯಲ್ಲಂದು. ಐಕ್ ಒಂಜಿ ರಡ್ಡ್ ನೆರ್ಕ ಅಂದ್ ಪೋಯೆ. ಬಟ್ ಬೊರ್ಚಿ, ಯಾನ್ ಕೇಂಡೆ ಫಸ್ಟ್ ಯಾನ ಪೊನ್ನ ಪನ್ಲ ಬಂದೆ. ಐಕ್ ರಿಪ್ಲೈ ಬೈಜಿ. ರಿಪ್ಲೈ ಬತ್ತನೆ ಯಾನ್ ದೆಕ್ಕುವೆ, ಗ್ಯಾರಂಟಿ ದೆಕ್ಕುವೆ. ಪಂಡ ಒಂಜಿ ಏತ್ ಚೀಪ್ ಮಲ್ಪೆರ್ ಒಂಜಿ ವ್ಲಾಗರ್ಸ್ ನಕ್ಲೆನ್ ಪನ್ನಂಡ. ಒಂಜಿ ರೀಲ್ಸ್ ಮಲ್ಪುನ ಅವು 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 ಟ್ರೆಂಡ್ ಸಾಂಗ್. ನಿಕುಲು ದಾಯೆಗ್ ಅವು ಟ್ರೆಂಡ್ ಅಂದ್ ಎನ್ನುಜಾರ್? ಭಯಂಕರ ಎಂಕ್ ಅವು ಬೆಚ್ಚಾಂಡ್ ತೂದು. ಎನ್ನ ಹಸ್ಬೆಂಡ್ ಲ ಪಂಡೆ, ಇಂಚ ಇಂಚ ಬೈದೆನ್ ಪಂದ್. ಐಕ್ ಆರ್ ತೆಲ್ತೆರ್. ಈ ರಿಪ್ಲೈ ಮಲ್ಪೆರೆ ಬೋಡ್ಚಿ ಪಂಡೆರ್. ಬಟ್ ಯಾನ್ ರಿಪ್ಲೈ ಮಲ್ತಾನಿ, ಯಾನ ಪೊನ್ನ ಪನ್ನಂದ್. ಆತ್ ಕೋಪ ಬೈದೆನ್ ಎಂಕ್. ಕೆಲವು ತಿಂಕ್ ಪಂಡ ಕೆಲವಿಗ್ ಯಾನ್ ತೆಲಿಪುನಲ ಇಷ್ಟ ಆಪುಜಿ. ತೆಲಿಪುನ ಪಂಡ ಯಾನ್ ಅಂಚನೆ ತೆಲಿಪುನಿ. ಎಂಕ್ ಇಂಚ ತೆಲಿಪೆರೆ ಆಪುಂಡೆ, ಬಾಯಿದೊಲೆ ತೆಲಿಪೆರೆ ಆಪುಂಡೆ. ದಮ್ಮು ಕಟ್ಟ್ ಸೈಯೋಡಾವು. ಎಂಕ್ ಪನ್ನಗ ತೆಲಿಕೆರನ್ನ ದಮ್ಮು ಕಟ್ಟ್ ಸೈಯೋಡಾವು. ಅಂಚಾದ್ ಕೆಲವರಿಗೆ ಇಷ್ಟ ಆಪುಂಡು, ಕೆಲವರಿಗೆ ಇಷ್ಟ ಆಪುಜಿ. ಇಗ್ನೋರ್ ಮಲ್ತ್ ಬುಡ್ಲೆ, ತೂಪಿನನೇ ಬುಡ್ಚಿ ಪಂದ್ ಯಾನ್ ಎನ್ನುವೆ. ಅಂಚಾದ್ ಓಕೆ, ನಿಕ್ಲ್ಡಲ ಆಟೋಗ್ರಾಫ್ ಜಾಗ್ರತೆ ಇತ್ತಂಡ ಎಂಕ್ ಒಂಜಿ ಕಮೆಂಟ್ ಮಲ್ಪುಲೆ, ಆಟೋಗ್ರಾಫ್ ಎನ್ನಡಲ ಉಂಡು ಪಂದ್. ಎಂಕ್ ಖುಷಿ ಆಪುಂಡು. ಅಂಚಾದ್ ಇಂದ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮಸ್ತೆ.